Oke guys, sudah dinjena sol melo mantirigla. Megdina klo bayi ranca. Inklo kotu cinnera park uncana Rama Samudra pura poya. Alta video undu. Ishtanda like malpe subscribe malta please subscribe malta support malpe guys. Megdina klo bayi guys ranca kotu cinnera park poyi puno mulleru. Pidadi aklo bala insul padra potiru. Jakle unto kato undilla. Olu lerbu tuji. ಬಾರಿ ಸೈಲೆನ್ಸ್ ಪಾಣಿ ಸ್ವಲ್ಪ ಕಾರಲ್ಲಿ ಎದುರುಡಲ್ಲ ಇಂಚಿರ್ದು ಅವು ATM ಪುರಂಡಾತು ನಾ ಮುಲ್ಪ ಉಲ ಆಯ್ಕೋಪ ಆಯ್ತು ಎದುರುಡಲ್ಲ ಕಾತುಂತು ಅಂದ ಮಾರಿ ಬಿಡ್ತಲ್ಪ ಜಗಳು ಅವಳು ಉಂಟಾದರ ಆಕ್ಳು ಮಾರಿ ಬಿಡ್ತಕ್ಲ ಆ ಸೈಡ್ ಉಲ್ಲೇರ ಅಂದು ಅಂದಾಕ್ಲೆ ಗೊತ್ತು ಜೊತೆ ಪಾಪ ನಮ್ಮ ಕಡೆ ಕಾರ್ಲು ಹಿಡಿತು ನಕ್ಲೆ ನಾವು ಗೊತ್ತುಂಡು ಎಂಚ ಅಕ್ಲೆ ಕಾತುಂತು ಒಂದ ಮಸ್ತ್ ತುಂಬ ಉಂಡದ ಬೇಗ ಬಿದೋಡು ಬಂಡ ತೆಂಗ್ಳು ಒಣಸು ಚಾ ಪುರಾಣಗ ಐತು ಪುರ್ತಾಂಡು ಬೇಲದ ಮೇಲದ ಗಾಡಿ ಪೂರ ಪೋಂದಿಲ್ಲ ಅಂಚಿ ಇಂಚಿ ಎಂಗ್ ಮೂರು ಸೈಡ್ ಬತ್ತಂತ ಒಂದ ಮೆಗ್ದಿನಕ್ಲ ಬತ್ತೇರು ಓಲೆ ಅವಲುಲ್ಲೇರು ಸ್ಕೂಟಿಡು ಬತ್ತೇರು ಮೆಗ್ದಿನ ಗಂಡನೆ ಬಾಲ್ಯದ ಗೈಸ್ ಮೆಗ್ದಿನಕ್ಲು ಎದುರು ಪೋಂದಿಲ್ಲ ಮೆಗ್ದಿ ಗಂಡನೆ ಬಾಲೆ ಹಸ್ಬೆಂಡ್ ಬಾಲೆ ಪೋಂದಿಲ್ಲ ഞാൻ പിന്നോട് പോകുന്നില്ല വീഡിയോ തോന്നുന്നത് ദൊമ്പ് ഗൈസ് ಮಂಡೆ ಪೂರ ಅಪ್ಪುಡಾಣು ತೋಚಿಂದು ದೊಂಬಗು ತುಲೆ ಪೋದುಲ್ಲೇರು ಮುಳ್ಳು ಟಿಕೆಟ್ ಕೊರ್ರೆ ಇಜ್ಜಿ ಕೊಟ್ಟು ಚೆನ್ನ ಪಾರ್ಕ್ ಪೋಟ ಟಿಕೆಟ್ ಕೊರ್ರೋಂಡಿತ್ತೆ ₹20 ವರೆಗೆ గుండిండు ఎంగలట బాటిల్ గుల్లుదది లైన్ బూతులు గైస్ ఉన్నది బూతులే పట షూట్ ఉందండి వాళ్ళు చిన్న పార్క్ పోందుಲ್ಲ గైస్ ಮಿಗ್ದಿನಗಳು ಪೋಂದುಲ್ಲೇರು ಪೋಯಿ ಪುತ್ತು ಗಿಡ ಅತಿಸಿ ಸಿಜ್ಜಿ ಏನಾರ ಬುಡ್ದಿ ಪೋಂದಿಲ್ಲಾರಾ ಎರಡಿತ್ತು ನಿಂದು ಬಕ್ಕೀಲು ಏಬಲ್ ಫೋಟೋ ಶೂಟ್ ಮಾಡ್ತೀರಿಯಾ ಫೋಟೋ ಶೂಟ್ ಪೂರ ಮಲ್ಪೇರಿಂದ ಪೊಯ್ ಓ ಹಾಂ ಗಾರ್ಡನ್ ಮಾಡ್ತೀರ್ತ ಶೋಕ್ ನೋಡಿ ಒಂದು ಗಾರ್ಡನ್ ಮಲ್ತಿರ್ದ ಗಾರ್ಡನ್ ಮಲ್ತಿರ್ನ ಶೋಕ್ ದೋಜು ಅದಾ ಫುಲ್ ಗಾರ್ಡನ್ ಮಲ್ಪೋಡು ಅಂದ ₹20 ಜೊತೆ ಬರತ್ತಾ ಅಂದು ದಿವ್ಯಾಗ ಬೇಡುಂಟು ಗೆತ್ತ ಅವರ ಬೇಡೊಂದು ಬಲ್ಲ ದೇವಿರಬಹುದು ಬೇಗ ಇಲ್ಲದ ಬೇಲೆ ಆಡಿಂದು ಅಲ್ಲ ಅಪ್ಪು ಪೋಯಿ ಕನುಷು ಪೋಯಿ ಪೋಯ್ ಬೇಡಂತ ದುಡ್ಡುಗೆ ಏನು ಕೈ ಫಸ್ಟ್ ಚಪ್ಪಡಂದು ಬೆಚ್ಚ ಹೆಂಗೆ ಕೂರ್ಚಪ್ಪ ಯಾವ ಮಾರ ಹೆಂಗೆ ಕೂರ್ಚಿ ಬೆಚ್ಚಡ ಕನಸು ಬೆಚ್ಚ
ಖುಷಿ ಆತುಂಡು ಎಂದು ಬುರಿ ಇತ್ತು ಜದಿ ಒಂದು ಬುರಿ ಇತ್ತು ಜಾನೆ ಹಿಂಗೆ ಬನ್ನಾಗ ಇರೋರು ಪದ ತೊನ್ನೆಕ್ ದುಂಬು ಕುಂಡು ಒಂದು ಬುರಿ ಇತ್ತು ಜಿ ಒಂದು ಇತ್ತು ಜಂಗ್ಳು ಬಣ್ಣಾಗ ಉಂಬ ಪೋಪುಜಿ ಕನುಷು ಬಾರಿ ಗುಸ್ಸೆ ಆತುಂಡು ಉಂಬ ಜೈದಿನ ಮೂಲಂಜಿ ಒಂದು ಪುರ ಇತ್ತು ಜಿ ಹೆಂಗ್ ಬಣ್ಣಾಗ ಒಂದು ಇತ್ತು ಜಿ ಒಂದು ಪುರ ಪೊಸ ಇರ್ತದೆ ಒಂದು ಪುರ ಇತ್ತು ಜಿ ನಾನು ಇಲ್ಲಾಗಿದೆ ಪೋಪುನು ಆನಿ ಬರ್ಪ ಚೂರು ಚೇಂಜಸ್ ಮಲ್ದೇರು ಡೆಕೋರೇಷನ್ ಪೂರ ಒಂದು ಬರ್ಸ ಬತ್ತನ ಪೂರ ಚಂಡಿ ಆತ ಒಂದು ಏರೆಗ್ಲಕ್ ಕನುಷಿಗೊಂಜಿ ಬಾರಿ ಖುಷಿ ಆತುಂಡು ಕೋಟಿ ಚೆನ್ನೈನ ಪಾರ್ಕ್ ಬರ್ತದೆ ಕೈಕೊಂಜುಲ್ಲಾಗೆ ಉಂಬೊಲ್ಲಾಗೆ ಹಾಂ ಬಯ್ಯನ ಬರಡು ಒಂಥರ ಖುಷಿ ಆಪುಂಡು ಜೋಕ್ಲಲ್ಲಿ ಎತ್ತೊಂದು ಮಗ್ಗ ಮಲ್ತೊಂದ್ರಿ ಯಾರು ಮಗ್ಗ ಮಲ್ತೊಂದಿತ್ತು ಓ ಕರ ಕರ ಪುಚ್ಚೆ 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 ಪೂಂಡು ಕಪ್ಪುದ ಅಪ್ಪೆಲೊಂಬಲ ಸರಿ ಕನಸಿನ ಈಗ ಲಾಯ್ಕೊಂಡು ಚಾ ಮಲ್ಪೊಡಗಿರಿ ಅಪ್ಪೆ ಮಂದು ಏನು ಬಂಡ ಮಗ ಮಲ್ದೊಂದುಲ್ಲೇರು ಅಂದು ಅಂದ ಅಂದು ಉಂಡು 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 ಅಡೆ ಪೋತುಜಿ ಮಿಗ್ಗಿ ಪಲ್ಲೆ ಬರುವುದಿಲ್ಲೇರು ಜೋಕ್ಲಲ್ಲಿ ತಂದು ಪಾರಿ ಬನ್ನಿ ಅತ್ತು ಮೆಗ್ಗಿ ಪಲ್ಲೆ ಬರಂದಿಲ್ಲೇರ ಜೋಕ್ಲು ಬರಂದಿಲ್ಲೇರ ಮಿಸ್ಸಸ್ ಬರಂದಿಲ್ಲೋ ಒಂದು ಬನ್ನಿ ಸಂಗಡಿ ಬರಂದಿಲ್ಲ ಸಂಗಡಿನ ಕಂಡನಿ ಬಾಲ್ಯ ಬನ್ನಿ ದೊಂಬು ಚಪ್ಪಣಿ ರಾವಾ ಓ ದೊಮ್ಮುಡು ಪುರ ಕಂಟದುಂಡಿಯ ಚಪ್ಪೆ ನೀರ್ಬೋಡಾ ಪೊಯ್ ಪೊಯ್ ಹಾಂ ಚಪ್ಪೆ ನೀರು ಬೆಚ್ಚ ನೀರು ಹತ್ತು ಡ್ಯಾನ್ಸ್ ಅಂದ మళ్ళీ పిల్లి ఎల్లే పిల్లి పూరుండు వచ్చే ఉన్నాడు కాపున చికెన్ ఆగలేరు బొండ బొండ చికెన్ ఆగలేదు చికెన్ ఆగలేదు ಮೂಲು ಭಜನೆ ಮಲ್ತು ಒಂದುಳ್ಳೇರ ಅಂದ ಗೈಸ್ ಭಜನೆ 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 ಕಾರ್ಯಕ್ರಮ ಒಂದುಂಡು
ಕಾರ್ಲ ಬತ್ತಿತ್ತಲ್ಲ ಪ್ರವಾಸ ಬರ್ರೈತಿಂದ ಕೋಟಿಚಿನ ಪಾರ್ಕ್ ಬಲ್ಲಿ ಸೂಪರ್ ಪ್ಲೇಸ್ ಪೂರ ಇಲ್ಲಿ ಮುಲ್ಪೊಂಜಿ ದಾದ ಪನ್ಪೆರ್ಗ ಇಸ್ಪಂಡ ದುಂಬುದ ಕಾಲೋಡು ಬಟ್ಟಿ ಪೂರ ಮೀನು ಪತ್ತರ ರೆಡಿ ಮಲ್ತೊಂದಿತ್ತಾರೆ ತಿಳಿ ನೆಡ ಬಣ್ಣ ತಂಪು ತಂಪುಂಡು ದೇ ಒಂದೇ ಗಂಧದ ಗಿಡ ತಿಳಿ ಚೀಪ್ನು ಗಂಧ ಮಂಡಾಗ ಪೂರ ಪಾಡುವತ್ತೆ ಗಂಧ ದೇವಸ್ಥಾನ ಪೂರ ಕೊರ್ಪೆರು ಒಂದೇ ಎತ್ತು ಗಿಡ ಪೇರ್ನೆತ್ತ ಅರೆತ್ತು ಕೊರ್ಪಿನಿ ದೇ ಮೂಲ ಬರ್ಸ ಬರ್ಪುಂಡ ಅಂದು ಬಾರಿ ಮೋಡ ಆತುಂಡು ಕೋಡೆಲ್ಲ ಬರ್ಸ ಬೈದು ನೀನೆಲ್ಲ ಬೈಯಡ್ ಬರ್ಸ ಉಂಡ ಅಂದು ಕೂಡ ಪೈಂಟಿಂಗ್ ಮಲ್ದೇರ್ದಿ ಮುರಾಣಿ ಒಂತೆಂದು ಬಣ್ಣ ಪೈಂಟಿಂಗ್ ಪೋದಿತ್ತು ನಿತ್ತಂತ ಪೈಂಟ್ ಮಲ್ದೇರು ಮುಲ್ ಕೋಲತ ಕೋಲದ ನಾಗದರ್ಶನ ನಾಗದರ್ಶನ ಅಂದು ಕನಿಷು ಕರ್ಮ ಜ್ಯೂಸ್ ಬೇಡ ಅಲ ಅವಳು ಕರ್ಮ ಜ್ಯೂಸ್ ಮಾಡ್ತಂದಿಲ್ಲೇರಿ ದೊಡ್ಡ ನಾಲ್ಕು ಅಲ ಅವಳು ಅಪ್ಪೇನಾಗ್ಲಿ ಮತ್ತೆ ಇಪ್ಪಡು ಈ ಬಚ್ಚನಪುರ ಬೋಡ ಅಲ್ಲ ಅಪ್ಪೆಲ್ಲೇರು ಕರ್ಮ ಜ್ಯೂಸ್ ತೆಪ್ಪಿನಿ ಕರ್ಮ ಜ್ಯೂಸ್ ಬೆಲ್ಲ ಮಲ್ಪಿನಿದ್ದು ಗಾಣ ಗಾಣ ಮೂಲ ಕೋರಿದಟ್ಟ ಅಪ್ಪನಿ ಮೆಗ್ದಿನಕ್ಲು ಬತ್ತಿ ಗುಡ್ಲೆಂಗ್ಲ ಒಂಜಿ ಬರ್ರ ಒಂಜಿ ಖುಷಿ ಅಣ್ಣ ಜನ ಎಂಕಲ್ವರ ಬತ್ತ ಪೋದಿತ್ತ ಆನೆ ಬೊಕ್ಕೊಡ್ತಿ ಮೆಗ್ದಿನ್ಲೆ ತಂದು ರೆಂಜೆದ ಪೂ ತುಲಿ ಗೈಸ್ ರೆಂಜೆದ ಪೂ ತುಲೆ ಒಂದು ರೆಂಜೆದ ಪೂ ಭಾರಿ ಘಮ ಘಮ ಅನ್ಪುಂತ್ರಿ ಗೈಸ್ ರೆಂಜೆದ ಪೂ ತುಲೆ ತೂವರ್ ತಿಕ್ಕಂಡ ತರಕ್ ದಿಯೋಡಿಗೆ ತುಲೆ ಮೂಲು പേര് കുറേ ಬರೊಂದುಲ್ಲೆರ್ ಸೈಕಲ್ಡ್ ಗೈಸ್ ಎಂಚಾಂಡ್ ವಿಡಿಯೋ ತೂಲೆ ಎಂಚನೆ ಲೈಕ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತೆ ಸಪೋರ್ಟ್ ಮಲ್ಪ್ಲೆ ಗೈಸ್ ಎಂಚನೆ ವಿಡಿಯೋ ಮಲ್ಪರೆ ಎಂಕ್ಲೆಗ್ಲ ಮಸ್ತ್ ಖುಷಿ ಆಪುಂಡು ಮಕ್ಕಳು ಜಗ್ಗ ಅಲ್ಪನೆ ಓಯ್ ಸುಸ್ತಾಂಡ ತಾರಾಡ್ ಒಂಜಿ ಗೇಮ್ ಗೊಬ್ಬರತ್ತ ದುಂಬು ಇತ್ತ ಗೇಮ್ ಗೊಬ್ಬು ಜರೊಂದು ಬರ ಬಿರಿಯಾನಿ ಖಾಲಿಯಾ ಬಿರಿಯಾನಿ ಇತ್ತು ನೋನ ಸೇವಲ್ ಪಡ್ದೆ ಟಾಪ್ ಫ್ರೈ ಅವಲ್ಲ ಸೋಕು ಖಂಡಿಯ ಉಂಟು ಪ್ಲೇಟ್ ಕೊನಪ್ಪೆರ ಉಂಟ್ಲವೇ ಪ್ಲೇಟ್ ಕೊನಪ್ಪೆರು ಮೀನು ಫ್ರೈವೇ ಇದು ಬಿರಿಯಾನಿ ಉಂಡು ಆ ಸೈಡ್ ಬತ್ತಾ ಬಿರಿಯಾನಿ ಖಾಲಿ ಅಂಡ ಬಿರಿಯಾನಿ ಉಂಡು ಬತ್ತಾ ಆ ಸೈಡು ಬಿರಿಯಾನಿ ಖಾಲಿ ಅಂಡ ಒಂದು ಏನ ಸಾರು ಗೊತ್ತಿದ್ವಿ
ಮೀನು ಸಾರ ಬಟಾಟೆದ ಬಟಾಟೆ ಗಸಿ ಚಮಚ ಇಟ್ಕೊಂಡ್ಸುಂಟುನಾ ಬಟಾಟೆ ಮೇಲೆ ಚಿಕ್ಕ ನಮ್ಮುಂಡು ನಮ್ಮುಂಡು